ಅವನಲ್ಲಿ ಛೆ ಏತು ಪೊರ್ತಾಂಡು ಉಂತುದು ಬಸ್ ನನಲ ಬೈಜ್ಜಿ 5 ನಿಮಿಷ ತೂಪೆ ಬತ್ತಿಜಿಂದ ರಿಕ್ಷಾಡೆ ಪೋಪೆ ಶೆಕೆಟು ಉಂತೆರ್ಲ ಒಂದಿಜ್ಜಿ ಏತು ಸಮಯ ಅರ್ದಿಂಚಿ ತೋಂದು ಒಲ್ಲೆ ಯಾಪಲ ಓರ್ತಿ ದಿಕ್ಕುನೇಜ್ಜಲ ಇನ್ನು ಒರ್ತಿ ಉಲ್ಲ ಇನ್ನು ಇಂಚಾಂಡಲ ಪ್ರಪೋಸ್ ಮನ್ಪೊಡಿ ಒಂದು ಕರೆಕ್ಟ್ ಟೈಮ್. ಹಾಯ್ ಹಾಯ್ ಐ ಲವ್ ಯು. ಲವ್ ಯು ಟು. ಒಂಜೆನ ಚಾಕ್ಲೇಟ್ ಕಂತೀನಿ ಇಲ್ಲಡು ರಡ್ಡು ಜೋಕುಲಿತ್ತ ಜೋಕ್ಲ ಏರ್ನ ಎನ್ನ ಬೊಕೇರ್ನ ಇರ್ನ ನೀನಲ್ಲ